ಹಾಯ್ ಇನ್ನೊಂಜಿ ದಾದ ವಿಡಿಯೋ ಮನ್ಪುನ ಪಂಡ ಇನಿ ಅಂಕಲ್ ಒಂಜಿ ಮುಡಿಪು ಶಾಲೆ ಪೋಂದಲ್ಲ ಪಂಡ ಎನ್ನ ಮೆಗ್ದಿನ ಮಗಲ ಮುಡಿಪು ಶಾಲೆಡ್ ಹಾಸ್ಟೆಲ್ ಉಳ್ಳಾಲು ಹಾಸ್ಟೆಲ್ ಪಂಡ ಅಕ್ಲು ಶಾಲೆಡ್ ಗೌರ್ಮೆಂಟ್ ಶಾಲೆಡ್ ಇಪ್ಪುನಾಲು ಕಲ್ಪುನು ಅಲ್ಪಲೆಗ್ ಎಕ್ಸಾಮ್ ಬರೆದು ಅಲ್ಲಿ ಸೆಲೆಕ್ಟ್ ಆದು ಅವ ನವೋದಯ ಶಾಲೆಗೆ ಸೆಲೆಕ್ಟ್ ಆತಾಲು ಅಂಚ ಮುರಾನಿ ಎಂಕಲ್ಕೊಂದು ಬುರ್ದು ಬೈದನಿ ಇತ್ತ ನನ್ನ ಶಾಲೆಗೆ ರಜೆ ಎತ್ತು ನೆಡ್ದಾರ ಬಿರಾಕ್ಲೆಗ್ ಒಂಜಿ 10-15 ದಿನ ರಜೆ ಉಂಡು ಅಂಚ ಎಂಗ್ಲ ಎತ್ತು ನರಿಯರ ಹೋಗುನಿ ಇತ್ತೆ ಮಸ್ತ್ ಕಾತದಿಪ್ಪಲ್ ಎಂಕ್ಲೆ ಅಪ್ಪ ವರ್ಪ ಅಂದದು ಜೋಕ್ಲು ಎಲ್ಲಿ ಆಜನೆ ಕ್ಲಾಸ್ ಒಂಚೂರು ಬಂಗ ಹಾಪುನು ಉರ್ದು ಬನ್ನಾಗ ಬರ ಬೊಕ್ಕ ಅಭ್ಯಾಸ ಹಾಪುನು ಒಂಚೂರು ಎಜುಕೇಶನ್ ತೀರ ಪೋಂಡ ಮಲ್ಲೆಜಿ ತೊಂದರೆ ಇಚ್ಚಿಂದ ಹಾಪುನು ಪಾಡ್ನ ಅಂಚ ಮಾತೆರೆಗ್ಲ ಜೋಕ್ಲೆ ಸೆಲೆಕ್ಟ್ ಆಪುಜಿರವು ಶಾಲೆಗೆ ಮಸ್ತ್ ಕಮ್ಮಿ ಮಸ್ತ್ ಜೋಕ್ಲೆ ಎಕ್ಸಾಮ್ ಕುಲ್ಲುದು ಸೆಲೆಕ್ಟ್ ಆಪುನ ಅಂಚಾಕ್ಲ ಶಾಲೆಡ್ ಅಲ್ಲಿ ಸೆಲೆಕ್ಟ್ ಆತಾಲಂಜಿ ಅಂಚ ಮುರಾಣಿ ಎಂಕ್ಲು ಪಾರ್ದಿತ್ತೆ ಅಲ್ಲಿ ಹೋದು ಬರ್ತದ ಒಂಜಿ 2 ವಾರ ಆಯ್ನ ಹತ್ರ ಅಂಚಾಕ್ಲೆ ರಜೆ ಎತ್ತು ನಿರ್ದಾರ ಪಿರ ಇಲ್ಲ ತೊಂದರೆ ಎರಡು ಎಂಕ್ಲೆಗೆ ಅಂಚೆ ಎಂಕಲ್ತ ಶಾಲೆ ಮುಡಿಪು ಶಾಲೆಗೆ ನವೋದಯ ಪೋಂದುಲೆ ಯಾ ಫಸ್ಟ್ ಟೈಮ್ ಪೋಂದುಲೆ ಯಾನ ತೂತಿಜಿ ಶಾಲೆ ಎಂಚೊಂದು ನಿಕ್ಲೆಗ್ಲ ಶಾಲೆ ತಜ್ಪಾವೆ ಎಂಚೊಂಡು ಪಂಡದು ಅಂಚೆ ಎಂಗ್ಲ ವಿಡಿಯೋಗು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಂಗ್ಲ ವಿಡಿಯೋ ಸಬ್ಸ್ಕ್ರೈಬ್ ಮನ್ಪನೆ ತೊಂದರೆ ಸಬ್ಸ್ಕ್ರೈಬ್ ಮನ್ಪದ ವಿಡಿಯೋ ತೊಲೆ ದಾಯ ಪಂಡ ಎಂಗ್ಲ ಅಂಚನೆ ನಿಕ್ಲೆ ಎಂಗ್ಲ ವಿಡಿಯೋ ಸಬ್ಸ್ಕ್ರೈಬ್ ಮನ್ಪನೆ ತೋಂದಿ ತಂಡ ಸಬ್ಸ್ಕ್ರೈಬ್ ಮಂತದ ಎಂಗ್ಲ ವಿಡಿಯೋ ತುಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಗಲ್ಪ ಕೈ ತಲಿತ ಬೆಲ್ ಬಟನ್ ಪ್ರೆಸ್ ಮನ್ಪುಲೆ ಅಪ್ಪ ಹಾಲ್ ವಿಡಿಯೋ ಬರ್ಪುನು ಐಕ್ ಓಕೆ ಕೊರಿಯರ್ನ ಎಂಗ್ಲ ಪೂರ ವಿಡಿಯೋಲಿ ನಿಕ್ಲೆ ತೀಯರ್ ಇಕ್ಕೊಂಡು ಎಂಕ್ಲ ಪಾಡ್ಲೆಕ್ಕನೆ ನಿಕ್ಲ ವಿಡಿಯೋ ಮೆಸೇಜ್ ಬರ್ಪುನು ಅಂಚನೆ ಓಕೆ ತೂಕ ನಿಕ್ಲೆಗಲ ಮುಡಿಪು ಶಾಲೆ ತಜಿಪ್ಪವ ಎಂಚೊಂಡು ಬಂಡದು ಯಾನ ತೀಯರ ಪೋತೀವಿ ತೀಯರ ಫಸ್ಟ್ ಟೈಮ್ ಪೋಂದುಲ್ಲೆ ಓಕೆ ತೂಕಡೆ ಪೋದು ಬೈ
ಒಂದು ಹಾಸ್ಟೆಲ್ ಜೋಕ್ಲೆಗೆ ಜಪ್ಪುನ ಪೂರ ಬೆಡ್ರೂಮ್ ಮಸ್ತ್ ಶೋಕೊಂಡು 4 ಪ್ರಾಬ್ಲಮ್ ಕಾಲೇಜ್ ತೊಂದರೆ ಸುಸ್ಮಿತುಲಿ ಕೊಸಿ ಕೊಸಿಟ್ಟು ಪೂರ ಪಿದ್ದಾಗಲ್ಲ ಬಕೆಟ್ ನಿನ್ನನೇನಾ ಹೌದಾ ಉಮಿಲ್ದ ಪುರ ಪಾಡುವನ ಅವು ಇಪ್ಪಡಾಯ್ತು ತೀರ್ತದೆ ಮಿತ್ತೆ ದೀಲೆ ಜನ ಪೂರ ಆಯ್ತಾ ಮೇಲ್ ಹೌದಿಲ್ಲ ಆಂಡ ಪೋಯಾ ಸುಸ್ಮಿನಾ ಒಂದು ಹಾಸ್ಟೆಲ್ ರಜೆ ನವೆಂಬರ್ 14 ಮಂಜು ಆರಾಮಿಲ್ಲದೆ ದೇವ್ರಿಗೆ ಹೋದತ್ಲ ಕಾಣ